ಹಾಯ್ ನಮಸ್ಕಾರ ಮಾತೆರೆಗ್ಲ. ನಮಸ್ಕಾರ ಮಾತೆರೆಗ್ಲ ಸಂಡೇ ರೆಸಿಪಿಗೆ ಸ್ವಾಗತ. ಇನಿ ಅಂಕ್ ಇಷ್ಟಾನ ಅಕ್ಕಿ ರೊಟ್ಟಿ ಮನ್ಪೆರ್ಗೆ ಅಮ್ಮ ಅದಮ್ಮ ಅಕ್ಕಿ ರೊಟ್ಟಿ ಬರ್ಪುಗ ಅಕ್ಕಿ ರೊಟ್ಟಿ ರೆಸಿಪಿ ಅಲ್ಲ ಫೇವ್ರೆಟ್ ಅಕ್ಕಿ ರೊಟ್ಟಿ ರೆಸಿಪಿ ನಿಕ್ಲೆಗ್ ತೂಪಾಗ ಎಂಚ ತೂಕ ಬಲೆ ಫಸ್ಟ್ ಏನಿತ್ತೆ ಬೊಳಂತರಿದೆ ತೊಂದೆ ಒಂದು 3 hours ಸೋಕ್ ಮಲ್ತದಿನ ಅಂಚಿನ ಪಂಡ ಬೊದಲರೆ ಪಾಡ್ದಿನಂಚಿನ ಅರೆ ಅವೇನು ಎಡ್ಡೆ ಮಲ್ತದ ಬೆಕ್ಕದು ಸೊ ಇತ್ತದಾದ ಮಲ್ಪೋಡು ಪಂಡ ಇಂಚಿನ ಒಂಜಿ ಕಾಟನ್ ಕ್ಲಾತ್ ದೆತನೋಡು ನೆಟ್ ಇಂಚ ಸ್ಪ್ರೆಡ್ ಮಲ್ಪೋಡು ಸ್ಪ್ರೆಡ್ ಮಲ್ತದ ಇದೇನು ಫ್ಯಾನ್ದ ಗಾಳಿಗೆ ದೀವೋಡು ನೆತ್ತ ಒಂತೆ ಪಸೆ ಮಾತ ಪೋಪುನು ಮುಟ ಫ್ಯಾನ್ದ ಗಾಳಿಗೆ 10 ಇಂಚ ಗಾಳಿಗೆ ಹಾಪುಡು ದೊಂಬುಗದಿ ಎರವಲ್ಲಿ ಇಂದಿತ್ತೆ ಡ್ರೈ ಆತದ ಸೊ 10 minutes ನಿಕ್ಲು ಡ್ರೈ ಆಯರ ಒಂದು ಫ್ಯಾನ್ ಗಾಳಿಗೆ ಬುಡಿ ಎರಡ ಯಾವ 10 minutes ಇಂಚ ಅಂಡ ಯಾವ ಪಸೆ ಮಾತ ಪೋಡು ನೆತ್ತ ಸೊ ಒಂದೇನೆ ಅನ್ನಿತ್ತೆ ಮಿಕ್ಸಿ ಜಾರ್ಗೆ ಪಾಡೊಂದೆ ಮಿಕ್ಸಿ ಜಾರ್ಗೆ ಪಾಡಿಬೇಕು ಒಂದೇನು ಗ್ರೈಂಡ್ ಮಲ್ಪುಗ ಸೊ ಸೋಕ್ ಗ್ರೈಂಡ್ ಆವಡು ಸಣ್ಣ ಗ್ರೈಂಡ್ ಮಲ್ಪೋಡು ಒಂದೇನು ಒಂದೈತೆ ಗ್ರೈಂಡ್ ಆತಂಡ ಈತು ಸಣ್ಣ ಅವಡು ಅರೆತ ಪೊಡಿ ಈತು ಸಣ್ಣ ಅವಡು ಸೊ ನಿಂತ ಪ್ಯಾಜನಕ್ಕೆ ತೆಪ್ಪು ಗೊಂಜಿ ಪ್ಲೇಟಿಗೆ ತೆಪ್ಪಾನು ಒಂದೈತೆ ಈತು ಸಣ್ಣ ಅವಡು ಡ್ರೈ ಕಡೆಯಲ್ಲಿ ಅವೇ ನೀರು ಪಾಡಲ ಬಲ್ಲಿ ನೆಕ್ ಮುಂಚೆ ಡ್ರೈ ಆದ ಪೊಡ್ತಲ್ಲ ಈತು ಸಣ್ಣ ಅವಡು ಇತ್ತ ಒಂದೇನು ಮಾಜ ಅವಡು ಸೊ ಮಾಜ ಎಂಚ ಪಂಡ ಒಂಜಿ ಲೋಟೆ ಈತ ನಿಕ್ಲು ಮೆಜರ್ ಮನ್ಪಲೆ ಈತ ಇಂಚಿನ ಲೋಟೆ ಓಲಾಪನ್ ಕಪ್ಪು ಏತುಂಡು ಒಂದು ಸೊ ಇತ್ತೆ ಒಂದು ಅರಿತ ಪೊಡಿ 2 ಲೋಟೆ ಉಂಡು ಸೊ ಯಾನು ಒಂಜಿ ಲೋಟೆ ದೇತೊಂದೆ ಅರ್ಧ ಆಯ್ತಾ ಅರ್ಧದಾದ ದೇತೊಂಡೆ ಅಡಿತೆ 3 ಲೋಟೆ ಒಂಜಿ ವೇಳೆ ಇತ್ತನಂದ 1.5 ಲೋಟೆ ದೇತೊಂಡೆ 2 ಯಾವು ಸೊ 1 ಲೋಟೆ ನೀರಿನ ಯಾನಿ ಬಣಲೆಗೆ ಪಾಡೊಂದೆ ಸೊ ನೆಕ್ ಒಂಚೂರು ಉಪ್ಪು ಪಾಡೊಂದೆ ಉಪ್ಪು ಲವಕ ಚೂರು ಎಣ್ಣೆ ಏತು ಬೋಡು ಟೇಸ್ಟ್ಗೆ ಅನುಸಾರ ಉಪ್ಪು ಪಾಡೊಂದೆ ಚೂರಿ ಚೂರಿ ಎಣ್ಣೆ ಬಾರ್ದು ಅದೇನ ಗ್ಯಾಸ್ ಬೆಚ್ಚಾಯಿರ ದೀಪೆ ನೀರು ಬೆಚ್ಚಾವಡು ನೀರು ಬೆಚ್ಚಾತಳು ಸೊ ಅರಿತ ಪಡಿಯನ ಇಂಚ ಪಾಡೊಂಗ ಸಿಮ್ ಹಿಡ್ದೀವಲ್ವೇ ಗ್ಯಾಸ್ ಸಿಮ್ ಹಿಡ್ದೀದು ಇಂಚ ಪಾಡೊಂದೆ ಸರಿ ಒಂದೇನು ದಪ್ಪ ಒಂಜಿ ಪುಂಡಿದ ಹದಕ್ ಪುಂಡಿ ಮಲ್ಪುನ ಹದಕ್ ಮಾಜಾಂಡ ಆಳು ಎಡ್ಡೆ ಮಾಜಾಡೋದೇನ ಗಟ್ಟಿ ಆವಡು ಪುಂಡಿದ ಹದಕ್ಕೊಂದು ಗಟ್ಟಿ ಆವಡು ಈ ಹದಕ್ ಗಟ್ಟಿ ಆಂಡ ಆಡು ಇಂಚ ಈ ಹದಕ್ ಪುಂಡಿ ಮಲ್ಪುಲಕ ಗಟ್ಟಿ ಆವಡು ಈತಕ್ ಗಟ್ಟಿ ಆಂಡ ಯಾವ ಗ್ಯಾಸ್ ಆಫ್ ಮಲ್ಪೆ ಅಂತೆ ತವ ದೀಪೆ ಸೊ ಒಂದೊಂಚೂರು ಬೆಚ್ಚ ಒಂದು ಪಡು ನಮ್ಮ ರೊಟ್ಟಿ ಮಲ್ಪುನಾತ್ ಪೊರ್ತು ತವ ಬೆಚ್ಚಾವಡು ಮತ್ತೆ ಎಂಚಿನ ಪಂಡ ಒಂಜಿ ಪ್ಲಾಸ್ಟಿಕ್ ಕವರ್ ಪ್ಲಾಸ್ಟಿಕ್ ಕವರ್ ಇಂಚ ದೇತೋಡು ನೆಕ್ ಎಣ್ಣೆ ಪಾಡೋಡು ಒಂದು ರೋಟಿ ಮೇಕರ್ ಇದ್ದಿನ ನಮ್ಮ ಅಕ್ಕಿ ರೊಟ್ಟಿ ಮೇಕರ್ ಚಪಾತಿ ಮೇಕರ್ ಅಂತಾರೆ ಸೊ ಇದ್ದಿನ ನಾನು ಟೆಕ್ನಿಕ್ ನಿಕ್ಲೆಗೆ ಎಂಚ ರೊಟ್ಟಿ ಮಲ್ಪುನು ಅಂತ ತೂಪಾಡು ಒಂದೈತೆ ಏನು ಪ್ಲಾಸ್ಟಿಕ್ ಕವರ್ ಎಣ್ಣೆ ಇಂಚ ಮುಟ್ಟ ನೆಕ್ಸ್ಟ್ ಎಂಚ ಪಂಡ ಒಂದೇನು ಉಂಡೆನು ಇಂಚ ಉಂಡೆ ಮಲ್ತದು ಎಡ್ಡೆ ನಾದೋಡು ಇಂಚ ಎಡ್ಡೆ ಮಲ್ತದು ನೆತ್ತ ಉಲಾಗಿ ಇಂಚ ದೀವೋಡು ನೆತ್ತ ಉಲಾಗಿ ದೀದು ಪ್ಲಾಸ್ಟಿಕ್ ಅನ್ನು ಕವರ್ ಮಲ್ಪೋಡು ಪ್ಲಾಸ್ಟಿಕ್ ಅನ್ನು ಕವರ್ ಮಲ್ತದ ಇಂಚ ಒತ್ತು పొరలు ಒತ್ತುಂಡ ಇಟ್ಟು ರೊಟ್ಟಿ ಇಂಚ ರೆಡಿ ಹಾಕೊಂಡು ಸಾಫ್ಟ್ ಹಾಕೊಂಡು ಸೊ ಒಂದೇ ನೆಕ್ಸ್ಟ್ ಕೈತ ನಾನು ನೆಕ್ಸ್ಟ್ ಈ ರೊಟ್ಟಿನ ಇಂಚ ಪ್ಲಾಸ್ಟಿಕ್ ಬೆತ್ತ ನಾನು ಕಟ್ಟಾಂಡೆ ಇಂಚ ಪ್ಲಾಸ್ಟಿಕ್ ದೆತ್ತದ ಸೊ ನೆಕ್ ಒಂಚೂರು ತವಾಗ ಎಣ್ಣೆ ಪಾಡೊಂದೆ ಸೊ ಎಣ್ಣೆ ಪಾಡ್ದೆ ಪಾಡ್ದೆ ರೋಟಿ ಮೇಕರ್ ಅಥವಾ ಚಪಾತಿ ಮೇಕರ್ ಇಜ್ಜಿಂದ ಅಂಚಿನ ಸೊ ಈಸಿ ಆದ ನಂದೊಂದು ಟೆಕ್ನಿಕ್ ನಮ್ತರ ಹಾಕೋದು ಸೊ ಇಂಚೆನೆ ಎಣ್ಣೆ ಪೂಜೆ ಅವಡು ಪ್ಲಾಸ್ಟಿಕ್ ಆಯ್ದು ಬಕ್ಕ ಇಂಚ ಕವರ್ ಮಲ್ತದು ಚೂರು ಪ್ರೆಸ್ ಮಲ್ತದು ಇಂಚೆನ ಒಂಜಿ ಬಟ್ಟ ಅಂತೈತೊಂದು ಇತ್ತ ಮೀ ತೋತಿ 2 ಅಣ್ಣ ಸೊ ಇಂಚ ಪ್ರೆಸ್ ಮಲ್ತಾರಡ ಸೊ ಇಂಚ ಒತ್ತುಣ ಇಂಚಿನ ಶೋಕು ರೊಟ್ಟಿ ಹಾಕೊಂಡು ಸೊ ನೆಕ್ಸ್ಟ್ ಒಂದೇನು ಕೈತ ನಾನು ಇಂಚ ಪಾಡೊಂದ ರೊಟ್ಟಿನ
ಗೋಡಂಗ ಸೂರ್ಯ ನೆನೆ ಮಿಕ್ಕಿಗೆ ಸ್ಪ್ರೆಡ್ ಮಾಡ್ತೀವಿ ಗೋಡಂಬ ತಿರ್ಗಾಡಬಾರ್ದು. ಅಕ್ಕಿ ರೊಟ್ಟಿ ರೆಡಿ ಆತಲು ತುಲೆಂಚೊಂಡು ಸಾಫ್ಟ್ ಉಂಡು. ಆ ಸಾಫ್ಟ್ ಉಂಡಾ ಆ ಎಂಚ ಗೊತ್ತು ಈಗ ಸಾಫ್ಟ್ ಉಂಡು ಒಂದು ಮುಟ್ಟಿನಾಗ ಗೊತ್ತಾವಿ. ತುಲ ತಿಂದು ತುಲ ತಿಂತುಕ್ಕ ಇಂಚೊಂಡೊಂದು. ಕೆಂಪು ಚಟ್ನಿ ಅಮ್ಮ ಫಸ್ಟಿಗೆ ರೆಡಿ ಮಾಡಿದಿತ್ತೇನೆ. ಶೋಕಾತುಂಡು. ಏಪದಲಕ್ಕ ಶೋಕ ಆತನೆ ಒಂದು ಡಿಶ್ ನಾನು ಮಸ್ತ್ ಸಲ ಟ್ರೈ ಮಾಡ್ತಿದ್ದೆ. ಸೊ ನಿಕುಲ್ಲ ಟ್ರೈ ಮನ್ಪುಲಿ ಎಡ್ಡೆ ಡಿಶ್ ಸಿಂಪಲ್ ಆದ್ ಮನ್ಪುಲಿ. ಸೊ ಎಂಕ್ಲೇನ ಒಂಜಿ ಪ್ರಯತ್ನ ಡಿಶ್ ಯಾನೆನ್ನ ಕೊರಿಯೋಗ್ರಾಫರ್ ಪಂಡ ಡ್ಯಾನ್ಸ್ ಮಾಸ್ಟರ್ ಡೆಡಿಕೇಟ್ ಮನ್ಪೆ ಅರ್ಕೇನೊಂದು ಪೇರೆ ಪಲ ದಾದ ಸ್ಪೆಷಲ್ ಮಂತರಿನಿ ಎಂದು ತೂ ಒಂದು ಪೇರು ಸರ್ ಈ ವಿಡಿಯೋ ತೂ ಓದಿತ್ತಾರಡ ಒಂಜಿ ಥಮ್ಸ್ ಅಪ್ ಕೊರ್ಲಿ. ಬೊಕ್ಕ ಡ್ಯಾನ್ಸ್ ಕ್ಲಾಸ್ ದ ಮಾತ ಜೋಕ್ಲೆಗ್ಲ ಈ ಡಿಶ್ ಡೆಡಿಕೇಟೆಡ್ ಏನ್ ಏಮಲ್ಲ ಈ ವಿಡಿಯೋ ತೂ ಒಂದುಲ್ಲಾರು ತುಲೆ ಅಲ್ಪನೋದುಲ್ಲ ಅಮ್ಮನಕ್ಲು ಮತ್ತೆ ಮಂತು ಕೊರಳಿಗೆ. ಸೊ ಮಂತುದು ಕೊರಲಿ ಪ್ಲೀಸ್. ಓಕೆ ದೆನ್ ಸಿ ಯು ಬಾಯ್ ನೆಕ್ಸ್ಟ್ ವ್ಲಾಗ್ ಅನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪ್ಲೀಸ್ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ನಿಕ್ಕಿಲ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಶೇರ್ ಮನ್ಪ್ಲೆ ಈ ವಿಡಿಯೋ ಲೈಕ್ ಮನ್ಪ್ಲೆ ಬಾಯ್ ಬಾಯ್.